ಫಂಕ್ಷನ್ ಮತ್ತಿತ್ತಲ್ಲ ನಂಗೆ ಕೊಂಚ ಗೋಳಂಪುಳೆ ಕಾಸ್ಟ್ಲಿ ಮೇಕಪ್ ಗೊತ್ತು ನಿನಗೆ ಅಂಚಿ 10 ವರ್ಷದಾನ ಬ್ಯೂಟಿಷಿಯನ್ ಕಲ್ತಿದ್ದೆ ಮದುವೆದಕ್ಕೆ ಮಾತ್ರ ಇತ್ತಂದ್ರೆ ಯಾವ ಪೋಪುಷಿ ಮಾತ್ರ ಈಗ ಹಾಯ್ ಹಲೋ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಸೊ ಅಮ್ಮ ದಾದಾನೆ ಕಡೆ ಬಂದಿರ್ ದಾದ ಏನಾರು ಅದು ಲಗಡಿ ಬಂತು ಅಂಟು ಬಂದು ದಾಯ ದುಪ್ಪು ಬಂದಿಕ್ಲೆ ಕೊಂಚಿ ದುಪ್ಪತ್ತೆ. ಸೊ ಪಪ್ಪ ಮೂರನೇ ನಮ್ಮ ಬರ್ಡೇಗೆ ಬಂದು ಮೇಕಪ್ ಸೆಟ್ ಅಂತಿತ್ತೇರು. ಸೊ ಇನ್ನೇನು ಯೂಸೇ ಮಂತಿ ಜಾಬ್ ಮಾಡಿ ಬಂದು ಫಸ್ಟ್ ಇನಾಗ್ರೇಷನ್ ಅಪ್ಪ ಅಮ್ಮನ ಹಿಡ್ದೆ ಮಲ್ಪುಗ ಬಂದು ಅಮ್ಮ ಜೆತ್ತಿತ್ತೇರು ಅಮ್ಮ ಲಕ್ಕದು ಯಾನಿ ಮೇಕಪ್ ಮಲ್ಪೆ ಬಂದು ಲಕ್ಕದು ಕುಲ್ಲಾದೇನಿತ್ತೆ. ಸೊ ಇಂಕೆಲ್ಲೆ ಕೊಂಚ ಕಂಟೆಂಟ್ ತಿಕ್ಕಿಲ್ಲ ಕಾಣ್ ಸಾರಿ ಇನ್ನಿ ಕೊಂಚ ಕಂಟೆಂಟ್ ತಿಕ್ಕಿಲ್ಲ ಕಲಾಂಡ್ ಅಂಚ ನಾವು ಶುರು ಮಲ್ಪುಗ ಯಾ ಮಲ್ಲ ಮೇಕಪ್ ಆರ್ಟಿಸ್ಟ್ ಅಲತ್ತು ಒಂಜಿ ಪೊಕ್ಕಡೆ ಅಮ್ಮನ ಸ್ಯಾಂಪಲ್ ಅದಿದ್ದು ಒಂಜಿ ಮೇಕಪ್ ಮಲ್ಪುಗ ಬಂದು. ಸೊ ದೆನ್ ಬುಕಿಂಗ್ ಮಸ್ತ್ ಡಿಮ್ಯಾಂಡ್ ಬರುವತ್ತೆ ಅಮ್ಮಗ್ ನಿದ್ರೆ ಬರೋದುಂಟು. ಸೊ ಅಪ್ಪಗ ನಮ್ಮ ಶುರು ಮಲ್ಪುಗ ನಾ ಯಾನ್ ವಿಡಿಯೋಸ್ ಮಾತ ತೂಪಿನ ಹಿಡ್ದು ಫಸ್ಟ್ ಫಿಕ್ಸರ್ ಯೂಸ್ ಮಲ್ಪೇರು ಅಪ್ಪ ನಾ ಸುರುಕ್ ಫಿಕ್ಸರ್ ಯೂಸ್ ಮಾಡ್ಬೇಕು ಜಾಸ್ತಿ ಹೋಗ್ಬಿಡ್ತೇನೆ ತೂಪಿದೆ ಬಾಗ ಬಲಿಪೇರ್ ಮಾತ್ರ. ಓಕೆ ಫಿಕ್ಸರ್ ಯೂಸ್ ಮಾಡ್ತಾ ಅದಕ್ಕೆ ಹಿಂಗೆ ದಾದ ಯೂಸ್ ಮಾಡಿ ನಾನು ಮೇಕಪ್ ಮಾಡ್ಬಿಡ ಕಮ್ಮಿ ಅಂಚದು ಪ್ರೈಮರ್ ಯೂಸ್ ಮಾಡ್ಕೊಂದಿಲ್ಲ. ಪ್ರೈಮರ್ ಪಾಡ್ಗ ನಮ್ಮ ಯಾನ್ ಆನ್ಲೈನ್ ಹಿಡಿದು ಮಾತ್ರ ಆರ್ಡರ್ ಮಾಡ್ತಿದ್ದೆ ಓಲೆ ಯೂಸ್ ಮಾಡ್ತಿದ್ಜಿ ಅಣ್ಣನ ಮದುವೆ ಟೈಮ್ ಇಂತ ಯೂಸ್ ಆಗುಂಡು. ಸೊ ಹಿಂಗೆ ಮೇಕಪ್ ಗೊತ್ತಿದ್ದಿ ಮೇಕಪ್ ಆರ್ಟಿಸ್ಟ್ ತಕ್ಕಲೆ ನಾ ಬ್ಲಾಗ್ ತೊಗೊಂಡಿತ್ತು ನಾನು ನೆರಡ್ಸಿ ನಾನು ಕಮೆಂಟ್ ಬಾಕ್ಸ್ ಎಣ್ಣ ಅದು ಯೂಸ್ ಮಾಡ್ಸೋದಿಲ್ಲ ಅಂತಂದು ನಾ ಪಕ್ಕ ಸ್ಯಾಂಪಲ್ ಪೀಸ್ ಅದು ಅಮ್ಮಂದಿರ್ತೀನಿ. ಸೊ ಮೋನೆ ಮಾತ್ರ ಕೆಕ್ಕಿಲ್ ಮಾತ್ರ ಅಮ್ಮನ ಸೋಕುಂಡು ಕೆವಿತ ಮಾತ್ರ ತಿರ್ಗೊಂಡು ಓಕೆ ಇದು ಜಪ್ಪಡ್ಸಿ ನಾನು ಅಡಿಗೆ. ಓಕೆ ನೆಕ್ಸ್ಟ್ ಟರ್ನ್ ಎಂಕಲು ಫೌಂಡೇಶನ್ ಯೂಸ್ ಮಾಡ್ತಂದಲ್ಲ. ಓಕೆ ಫೌಂಡೇಶನ್ಗಿತ್ತೆ ಬನ್ನು ಪಡ್ದು ಕನ್ಪು ಒಂದು ನಿಮಿಷ ಗೈಸ್ ಏನು ಬಣ್ಣು ಕನ್ಪೆ. ಓಕೆ ಒಂದು ನಿಮಿಷ ಸೊ ಬಣ್ಣು ಕಂತೆ ಸಾರಿ ಬಣ್ಣತ್ತು ನಿಮಗೆ ಏನು ಬ್ಲೆಂಡರ್ ಅಮ್ಮ ಬನ್ನಿ ಅಂತ ಏನೇ ಬನ್ನಿ. ಸೊ ಅಮ್ಮಗೆ ಏನು ಡ್ಯಾಸ್ಲರ್ ಯೂಸ್ ಮಾಡ್ತಂದಲ್ಲ ಫೌಂಡೇಶನ್ ಲಕ್ಕ ಕುಯ್ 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 ವಾವ್ ಮಸ್ತ್ ದಿನ ಆದಿತ್ತು ಫೌಂಡೇಶನ್ ಯೂಸ್ ಮಾಡ್ತಾನೆ ಏನು ಹಾಲತ್ತನ ಎಣ್ಣೆ ಸರಿ ಉಂಟು. Wow, just looking like a wow. Super gentle. So ಯಾನಂಚಿ 10 ವರ್ಷದಾನ ಬ್ಯೂಟಿಷಿಯನ್ ಕಲ್ತಿದ್ದೆ ದುಂಬು ಎಲ್ಲುಪ್ಪುನಾಗ ಅದ್ರ ಬಗ್ಗೆ ಬುಡ್ನಿ ಬ್ಯೂಟಿಷಿಯನ್ ಕ್ಲಾಸ್ ಬುಡ್ನಿ ಗೊಚ್ಚಿ ಬಂದು ರೇಪಣ್ಣ ಏನು ಇಟ್ಟು ಎಕ್ಸ್ಪೀರಿಯನ್ಸ್ ಆಂಡ್ ಮದುವೆದಕ್ಕೆ ಮಾತ್ರ ಇತ್ತಂದ್ರೆ ಯಾವ ಪೋಪುಷಿ ಮಾತ್ರ ಈಗ ಮಾತ್ರ ತಾಯ ಪೊಕ್ಕಡತಿ. ನೆಕ್ಸ್ಟ್ ಎನ್ನ ಮಾಡಿನಿ ನಿಂಗೆ ಗೊತ್ತಿಜ್ಜಿ ನೆಕ್ಸ್ಟ್ ನೇನ್ ಪಾಡುಗ ನಮ್ಮ ಕಾಂಪ್ಯಾಕ್ಟ್ ಪಾಡಿಗ ಕಣ್ಮುಂಚಿಲಿ ಚೂರು ವಾವ್ ಸೂಪರ್ ಕಾಂಪ್ಯಾಕ್ಟ್ ಪಪ್ಪ ಕಣಿದಿನ ಕಾಂಪ್ಯಾಕ್ಟ್ ಉಂಡ ಇನ್ನು ಜೋಪನ ಪಪ್ಪ ಇಂದು ಬಣ್ಣಗ ಮಸ್ತ್ ಮೇಕಪ್ ಸೆಟ್ ಲಿಪ್ಸ್ಟಿಕ್ ನೇಲ್ ಪಾಲಿಶ್ ಮಾತ್ರ ಕಣಿದ್ದೀರಿ ಓಲ ಯೂಸ್ ಮಾಡ್ತಿದ್ದೆ ಚೂರಕ್ಕಲ್ಲ ಕೊನತ್ತಾರು ಈ ಕೊಂಚ ಅಡಿಗೆ ಜೆಪ್ಪುನ ಜೆಪ್ಪಚ್ಚಿ ಮೇಕಪ್ ಮತ್ತೆ ಹಾಲಪ್ಪು ಕಾಸ್ಟ್ಲಿ ಮೇಕಪ್ ಗೊತ್ತು ನಿನಗೆ. ಓಕೆ ಯಾರಂಚ ನೇಲ್ ಪಾಲಿಶ್ ಮತ್ತೆ ನೇಟ್ ತಿಪ್ಪುನಿ ಮಾತ್ರ ಅಪ್ಪನ ತಿಕ್ಕೊಂಡಿದ್ರ ಅಪ್ಪನ ಪುಪ್ಪ ಕಣ ಇದ್ದೀರ ಬಾಕ್ಸ್ ನನ್ನ ಜಾಪಣ ತೂಕ ನಮ್ಮ ಓಪನ್ ಮಾಡ್ತಿದ್ದ ನಮ್ಗೆ ಇಂಚೆ ಗೊತ್ತಾಗ್ಲತ್ತೆ ಪಪ್ಪ ಪೋದು 10 ದಿನ ಮದ ಕರೀಂಡು 15 ದಿನದ ನಂಟು ಇದು ಕಂತು 1 ತಿಂಗಳು ಕರೀಂಡು ತೂತೆ ಬಟ್ ಯೂಸ್ ಮಾಡ್ತಿಜ್ ವಾವ್ ಮಸ್ತ್ ಶೋಕು ಕಲರ್ ಉಂಡು. ವಾವ್ ಸೂಪರ್ ಏನ್ ಪಾಡೋಡ ಬರ್ಚಲ್ಲ ಇನ್ನೊಂದು ರಾತ್ರಿ ಬ್ರಷ್ ಬೋಡ ಕೂರ್ಜ
ಓಕೆ ನೆಂಟೊಂದು ಬ್ರಷ್ ಉಂಡು నేను ನಮ್ಮ ಇದು ಪಾಡುಗ ಬ್ಲಶ್ ಪಾಡುಗ ಓಕೆ ഞാൻ തിരിക്കുന്ന തോജലായിരിക്കും ಯಾರಮ್ಮ just looking like a wow. So mini like function matittala enkonju column play jina youtube de onji invadle enk makeup board ittunu bandu na barpen igana location banle bar person yanu visara muttu dippa so makeup ista one it pink color iji shit blue kan much anja dance wala kondi ఒక ఐ షేడ్ ನಮ್ಮ ಜಾಸ್ತಿ ಮಾಡಿರಬಲ್ಲ ಅವು ಬೆಗರ್ದಾಗ ಕಪ್ ಹಾಕೊಂಡು ಚೂರು ಕಾಡುವೆ ಇದನ್ನ ಬೇಗ ಹಾಲಜ್ಜ ಮತ್ತೆ ಇಲ್ಲಿಗೆ ಬಾಡ್ದ ಓಕೆ ಐ ಶೇಡ್ ಬಾಡ್ದ ನಮ್ಮದು ನಿಕ್ಲೆ ದಾಲ ತೋಜತಿಜ್ಜಿ ನಾನುಂಟು ಕಂತಿನ ಯೂಸ್ ಮಾಡ್ಕ ಕಣ್ಮುಚ್ಚಿದೆ ದಾಲ ತೋಜಿ ಲೈಟ್ ಬಾಡ್ತೀನಿ ನಾನು ಅಮ್ಮಗ ಬಗ್ಗೆ ಜಾಸ್ತಿ ಇಷ್ಟ ಇಜ್ಜಿ ಡಾರ್ಕ್ ಮದ ಪಾಡ್ನ ಓ ಅಪ್ಪ ನಮ್ಮ ಸ್ಟಿಕ್ಕರ್ ಪಾಡ್ಗ ವಾವ್ ಶೋಕ್ತು ಜೊಂದೆಲ್ಲೇರು ಇದು ಮತ್ತೆ ಪಪ್ಪಗನ ಇದನ್ನ ಲಿಪ್ಸ್ಟಿಕ್ ಸೇಮ್ ಅಂತಿಜ್ಜಿ ರಡ್ಡುಂಡು ನೆಟ್ ಇಂದು ಲಿಪ್ಸ್ಟಿಕ್ಲುಂಡು ಎಡ್ಡಾದ ಪನ್ಪು ನಿಂಗೆ ಗೊತ್ತಿಜ್ಜೆ ಬುಧರ್ ಮಾತ ಒಕ್ಕ ನಮ್ಮ ಮ್ಯಾಟ್ ಲಿಪ್ಸ್ಟಿಕ್ಲುಂಡು ಒಟ್ಟಿಗೆನೆ ತೊಟ್ಟಿಗೆನೆ ಬಟ್ ನೀನು ಪಾಡ್ನ ಅದಕ್ಕೆ ಇಷ್ಟ ಆದಿತ್ತು ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮಾರ್ಕೋಚಿ ಅಂಚನೆ ಮಸ್ತ್ ಎಂಟರ್ಟೈನ್ಮೆಂಟ್ ಕೊರಿಯೆ ಸಬ್ಸ್ಕ್ರೈಬ್ ಮಾಡ್ಲಿ ನನ್ನ ಚಾನಲ್ಗೆ ಬಾಯ್